ನಮಸ್ಕಾರ. ಬೆಳಿಗ್ಗೆಯಿಂದ ಸಂಜೆ ತನಕ ಬಿಸಿಲಿಗೆ ಬಳಲಿ ಬೆಂಡಾಗಿದ್ದೀರಾ ಅಂತ ಗೊತ್ತು. ನಿಮ್ಮನ್ನ ರಿಫ್ರೆಶ್ ಮಾಡ್ಬೇಕಂತ ನಾನೇ ಬಂದಿದ್ದೀನಿ. ಎಲ್ಲರೂ ನನ್ಗೋಸ್ಕರ ಕಾಯ್ತಾ ಇದ್ರಾ ಅಂತ. ಓ ವೇ ಸ್ವಲ್ಪ ಜಾಸ್ತಿ ಆಯ್ತಲ್ವ ನಾನು ಮಾತಾಡಿದ್ದು. ಓಕೆ, ನನ್ನ ಮಾತಿಗೆ ಕೊಮ ಹಾಕ್ಬಿಟ್ಟು ನಮ್ ಜೊತೆ ಒಬ್ರು ಸ್ಪೆಷಲ್ ಗೆಸ್ಟ್ ಇದ್ದಾರೆ. ಹೇಳ್ತೀನಿ ಯಾರು ಅಂತ ಹೇಳ್ಬಿಟ್ಟು. ಎಲ್ಲರೂ ಎಕ್ಸೈಟ್ ಅಲ್ಲಿ ಇದ್ದಾರೆ. ಯಾರು ಇರ್ಬೋದು ಇವತ್ತು, ಯಾರು ಇರ್ಬೋದು ಅಂತ ಹೇಳ್ಬಿಟ್ಟು ಹೇಳ್ತೀನಿ ನಿಧಾನ. ಸೊ ಮ್ಯಾಂಗ್ಳೂರ್ ಗೆಟಿಂಗ್ ಇಟ್ಸ್ ಪ್ರೈಡ್. ನಾನು ಹೇಳ್ತೀನಿ ಯಾರು ಅಂತ, ಯಾರು ಇರ್ಬೋದು ಇವರು ಅಂತ ನೀವೆಲ್ಲರೂ ಗೆಸ್ ಮಾಡ್ತಿದ್ದೀರಲ್ವಾ. ಗೆಸ್ಸಿಗೆ ನಾನು ಹೇಳ್ತೀನಿ ಫುಲ್ ಸ್ಟಾಪ್. ಅಲ್ಲಿ ತನಕ ನೀವು ನೋಡ್ತಾ ಇರಿ ಮಿರರ್ ಇಮೇಜ್ ಇನ್ ಅವರ್ ಓನ್ ಚಾನೆಲ್ ಮ್ಯಾಂಗ್ಳೂರ್ ಮಿರರ್. ಅಂಡ್ ದಿಸ್ ಇಸ್ ಸಂಧ್ಯಾ. Very exciting to introduce our guest is none other than Charishma Salyan. Hello everyone. ಓಕೆ, ಚರಿಷ್ಮಾ ಸಾಲ್ಯಾನ್ ಈಗಷ್ಟೇ ಎಂಟ್ರಿ ಕೊಡ್ತಾ ಇದ್ದಾರೆ ಅವರ ತುಳು ಸಿನಿಮಾದಲ್ಲಿ. ಅದು ಕೂಡ ಬಿಗ್ ಬಜೆಟ್ ಸಿನಿಮಾ ಕಡಪಾಟಿ ಕಟ್ಟಪ್ಪ. ಮಾರ್ಚ್ 29th ಇದು ರಿಲೀಸ್ ಆಗ್ತಾ ಇದೆ. ಹಾಗೆ 200 ಸಿನಿಮಾ ಥಿಯೇಟರ್ ಇದು ಎಟ್ ಅ ಟೈಮ್ ರಿಲೀಸ್ ಆಗ್ತಾ ಇದೆ. ಶ್ರೀಲಂಕಾ, ಮುಂಬೈ, ಆಮೇಲೆ ದುಬೈ, ಕುವೈಟ್ ಅಲ್ಲಿ ಕೂಡ, ಸೌತ್ ಆಫ್ರಿಕಾ ಕೂಡದಲ್ಲಿ ಸಹ ಅವರ ಮೂವಿ ರಿಲೀಸ್ ಆಗ್ತಾ ಇದೆ. ಸೊ ಹೇಗೆ ಅನ್ನಿಸ್ತಾ ಇದೆ ನಿಮ್ಗೆ ಈ ಬಿಗ್ ಬ್ಯಾಂಗ್ ಡ್ರೀಮ್ ಕಮ್ ಟ್ರೂ? ಕಟಪಾಡಿ ಕಟ್ಟಪ್ಪ ಮೂವಿ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ತಿಕ್ಕಿನ ಅಪರ್ಚುನಿಟಿ. ಲೈಕ್ ಮೂವಿ ಫೀಲ್ಡ್ ಬರ್ಪೆ ಪಂದ್ ಒಂಜಿ ಇಂಟೆನ್ಷನ್ ಇತ್ತಿಜೆ ಇಂಕ ಲೈಕ್ ಡಾನ್ಸ್ ಅಂಡ್ ಎಜುಕೇಶನ್ ಅವೇರ್ ಐತರ ಅಡ್ಡು ಮೆತ್ತು ಕಾನ್ಸಂಟ್ರೇಟ್ ಮಲ್ತೊಂದಿತ್ತೆ. ಸಡನ್ ಒಂಜಿ ವಾಟ್ಸ್ಆಪ್ ಗ್ರೂಪ್ ಸರ್ಕ್ಯುಲೇಟ್ ಆದಿತ್ತು ಮೆಸೇಜ್ ಲೈಕ್ ವಿ ನೀಡ್ ಅ ಫೀಮೇಲ್ ಲೀಡ್ ರೋಲ್ ಪಂದ್. ಫ್ರೆಂಡ್ಸ್ ಫ್ಯಾಮಿಲಿ ಪಂಡ್ರೆ ಒಂಜಿ ಟ್ರೈ ಮನ್ಪು ಯು ಆರ್ ಅ ಡಾನ್ಸರ್ ಅಂಡ್ ಕಮ್ ಆಕ್ಟರ್ ಸೊ ಯು ಕ್ಯಾನ್ ಡೂ ಸಮಥಿಂಗ್ ಲೈಕ್ ಯಾನ್ ಟ್ರೈ ಮಲ್ತೆ. ಅಲೋಷಿಯಸ್ ಕಾಲೇಜ್ ಮ್ಯಾಮ್ ಉಲ್ಲೇರ್ ಆರ್ ಇನ್ ಕಾಂಟ್ಯಾಕ್ಟ್ ಮಲ್ತೆ ಇಂಚ ಐಕ್ ಆಡಿಷನ್ ಕೊರ್ಪಿನ್ ಪನ್ಪುನು. ಸೊ ಆರ್ ನಂಬರ್ ಕೊರಿಯೆ ರಾಜೇಶ್ ಬ್ರಹ್ಮವರ್ ಪನ್ನಿಂಗ್ಲ ಮೂವಿದ ಪ್ರೊಡ್ಯೂಸರ್. ಸೊ ಆರೇನ್ ಕಾಂಟ್ಯಾಕ್ಟ್ ಮಲ್ತೆ ಆರ್ 1 week ಆದ ಆಡಿಷನ್ glittero ಅಂಚ ಆಡಿಷನ್ ಕೊಡ್ತಾರೆ. 3 days he called me like you have selected to this movie. ಆ ಟೈಮ್ ಒಂಜಿ ಎಂಚ ಆಂಡ್ ಪಂಡ ಎನ್ನಂದಿನ ಭಾಗ್ಯ ಒಂಜಿ ತಿಕ್ಕಂಡು ಪಂದ ಮಸ್ತ್ ಖುಷಿ ಅಂಡ್ ಲೇಟರ್ ಐ ಕೇಮ್ ಟು ನೋ ಕಟಪಾಡಿ ಕಟ್ಟಪ್ಪ ಒಂಜಿ ಮುಲ್ಪ ಉಂಡು ಐತ ಲೆವೆಲ್ ಬೇತೊಂಡು ಒಂಜಿ ತುಳುನಾಡು ಮಸ್ತ್ ಖುಷಿ ಆವೊಂದುಂಡು. ಐ ಹರ್ಡ್ ದಟ್ ಇಟ್ಸ್ ಅ ಬಿಗ್ ಬಜೆಟ್ ಸಿನಿಮಾ ಅಂಚಪನೊಂದು ಬಕ್ಕ 2 ವರ್ಷದ್ದು ಒಂದು ಸೌಂಡ್ ಮಂತೊಂದೇ ಪುಂಡು ಪಂಡ ಬಿಗ್ ಬಜೆಟ್ ಸಿನಿಮಾ ಬರೊಂದುಂಡು ಕಡಪಾಟಿ ಕಟ್ಟಪ್ಪ. ಐ ಆಲ್ಸೋ ಥಿಂಕಿಂಗ್ ದಟ್ ಅರೆ ವಿಚ್ ಇಸ್ ದಿಸ್ ಮೂವಿ ಪನೊಂದು ಇತ ಮಂಗಳೂರು ಆತ್ ರಿಚ್ ಆತುಂಡು ಪನೊಂದು ಒಂದು ತೋಜೊಂದುಂಡು ಆತೆ. ಓಕೆ, ಲೆಟ್ ಮಿ ಟೆಲ್ ಯು, ಮೇರ್ನ ಫಿಲ್ಮಿ ಕರಿಯರ್ ಬರ್ಪುನ ದುಂಬು ಮೇರೊಂಜಿ ಕೊರಿಯೋಗ್ರಾಫರ್ ಆದಿತ್ತೇರು ಬಕ್ಕ ಗುಡ್ ಡಾನ್ಸರ್ ಆಲ್ಸೋ. ಒಂದು ಒಟ್ಟಲ್ಲಿ ಹೇಳುದಾದ್ರೆ ಇವರು ಆಲ್ ರೌಂಡರ್. ಸೊ ನೆಕ್ಸ್ಟ್ ಕ್ವಶನ್ ನಾನು ಕೇಳೋಕ್ಕಿಂತ ಮುಂಚೆ ಇವ್ರು ಫುಲ್ ನರ್ವಸ್ ಆಗಿದ್ರು. ಇವಾಗ ಫಸ್ಟ್ ಇಂಟರ್ವ್ಯೂ ಅವ್ರದ್ದು. ಸೊ ನೆಕ್ಸ್ಟ್ ಕ್ವಶನ್ ಇಸ್, ನಿಮ್ಮ ಆಡಿಷನ್ ಹೇಗಿತ್ತು? ಆ ಎಕ್ಸ್ಪೀರಿಯನ್ಸ್ ನಮಗೆ ಹೇಳ್ಬೋದಾ? ಆಡಿಷನ್ ನರ್ವಸ್ ಆಂಡ್ ಪೂರ ಮಸ್ತ್ ಜನ ಎದುರು ಕುಲ್ದುಪ್ಪುನಾಗ ನರ್ವಸ್ನೆಸ್ ಇತ್ತಂಡ. ಅಂಡ್ ದೆನ್ ಡಿರೆಕ್ಟರ್ ಹಿ ಸ್ಪೋಕ್ ಟು ಮೀ ಲೈಕ್ ಯು ಕ್ಯಾನ್ ಗಿವ್ ಯುವರ್ ಬೆಸ್ಟ್ ಅಂತ ಪಂಡೇರು. and an act malte director producer they liked it and after a few days like they called me and but audition it was a great experience and Rudra Muni sir are inka camera incha face malpunandu pandera oka nervous avochu pande like akul pura enan stare malpunga nervousness ittundu and it was very great experience panpanoli. Okay, the student adulle irata itte avu encha manage manpari filmy career bakka undu ಸಿನಿಮಾ ಬಕ್ಕ ಇದನ್ನ ಸ್ಟಡೀಸ್ ಒಂಚೂರು ಪನೋಲಿಯೇ ಶೂಟಿಂಗ್ ಟೈಮಿಂಗ್ ಅವೊಂದು ಪುನಗ 4th ಸೆಮಿಸ್ಟರ್ ಆವಂದಿತ್ತನ ಎಕ್ಸಾಮ್ ಅಪ್ಪಗ ಮಸ್ತ್ ಹೆಕ್ಟಿಕ್ ಆದಿತ್ತು ನಾ ಒಂದು ಸಿಚುವೇಶನ್ ಲೈಕ್ till 2 I had shooting and morning exam ಅವಳ 5th semester it's like a final end semester of that year but shooting ಆದ 2 o'clock ಮುಟ midnight ಮುಟ ಶೂಟಿಂಗ್ ಇತ್ತು ಮಾರ್ನಿಂಗ್ ಎಕ್ಸಾಮ್ ಬರೆಯೊಂದಿತ್ತು ಸೊ ಮಸ್ತ್ ಪೋಡಿಗಿತ್ತು ನಾನು ಮಮ್ಮಿ ಎಂಕ ಸಪೋರ್ಟ್ ಮಲ್ತೆ ಟೆನ್ಷನ್ ಮಲ್ಪಜ್ ಯು ಕ್ಯಾನ್ ಅಂತ ಪಂಡೆ ಎಕ್ಸಾಮ್ ಬರೆದು ಬೊಕ್ಕ ಶೂಟಿಂಗ್ ಪೋಂದಿತ್ತೆ ಅಲ್ಪಲ ಎಂಕೊಂಜಿ ಟೈಮ್ ದೀದಿತ್ತೆ ಲೈಕ್ ಈ ಟೈಮ್ಗೆ ಇರ್ಬಲೆ ಮಲ್ಲೇಜಿ ಲೇಟ್ ಬತ್ತನಲ್ಲ ಮಲ್ಲೇಜಿ ವಿಲ್ ಟೇಕ್ ಯೋರ್ ಶಾರ್ಟ್ಸ್ ಬಂದು. ಓಕೆ, ಇದು ಸಿನಿಮಾ ಚಕ್ಕರಲ್ಲಿ ಬಿದ್ದು ಎಕ್ಸಾಮಿಗೆ ಏನು ಎಫೆಕ್ಟ್ ಆಗ್ಲಿಲ್ಲ ಅಲ್ಲ ಇಲ್ಲಿವರೆಗೆ? ಬ್ಯಾಕ್ಲಾಗ್ಸ್ ಅಂತ ಏನಿಲ್ಲ, ಡಿಸ್ಟಿಂಕ್ಷನ್ ಅಲ್ಲಿ ಪಾಸ್ ಆಗಿದ್ದೇನೆ. ಸೊ ಮೈ ಮಾಮ್ ಅಂಡ್ ಲೆಕ್ಚರರ್ಸ್ ದೇ ವರ್ ರಿಯಲಿ ಹ್ಯಾಪಿ ಸೀಯಿಂಗ್ ಮೈ ಮಾರ್ಕ್ಸ್. ಸೊ ದಟ್ ಇಸ್ ಯುವರ್ ಲಕ್ ನಾ? ಯಾ. ಓಕೆ, ಫಸ್ಟ್ ಚಾನ್ಸ್ ನಿಮ್ಗೆ ಕಮರ್ಷಿಯಲ್ ಮೂವಿಯಿಂದನೇ ಸಿಗ್ತಾ ಇದೆ. ಸೊ ಅದರಿಂದ ನೀವು ತುಂಬಾ ಖುಷಿಯಲ್ಲಿ ಇದ್ದೀರಾ ಅಂತ ಅನ್ಸುತ್ತೆ? ತುಂಬಾನೇ ಖುಷಿ. ಓಕೆ, ನಿಮ್ಮ ಕಟಪಾಟಿ ಕಟ್ಟಪ್ಪ ಅದು ಟೈಟಲ್ ಇದೆ ಅಲ್ವಾ, ಯಾರು ಇಟ್ಟಿದ್ದು? ಡೈರೆಕ್ಟರ್ JP ಅಣ್ಣ, ಪ್ರೊಡ್ಯೂಸರ್ ರಾಜೇಶ್ ಬ್ರಹ್ಮವರ್ ಹಾಕಲೇದಿದ್ದೀನಿ.
ಫುಲ್ ಕ್ಯಾಚಿ ಅದುಂಡತೆ ಅವು ಮಸ್ತ್ ಕ್ಯಾಚ್ ಅದನ್ನ ಲೈಕ್ ಈ ಮೂವಿಗೆ ಸೆಲೆಕ್ಟ್ ಆಪಿನ ದುಂಬು ಯಾನ ಪೋಸ್ಟರ್ ತೂದಿತ್ತೆ ತೂನಾಗ ನಾವು ಅಟ್ರಾಕ್ಟ್ ಅನ್ಸುತ್ತೆ ಲೈಕ್ ಕಟಪಾಡಿ ಕಟ್ಟಪ್ಪ ಬಂದ್ಬಿಟ್ಟು ಒಂಜಿ ಪುದರೆ ಥ್ರಿಲ್ ಕೊಡ್ಕೊಂಡು ಓಕೆ ఒక ಐಕಿ ಯಾನ್ ಸೆಲೆಕ್ಟ್ ಆಪೆ ಬಂದ್ಬಿಟ್ಟು ಒಂಜಿ ಎಕ್ಸ್ಪೆಕ್ಟ್ ಮಲ್ತಿತ್ತಿಜಿ ಅಂತ ಮಸ್ತ್ ಖುಷಿ ಓಕೆ ಒಂದು ಮೂವಿಡ್ ಪಂಡ ಮಸ್ತ್ ಸೂಪರ್ ಕೋಸ್ಟಲ್ ಸ್ಟಾರ್ಸ್ ಟುಲ್ಲಿರ್ ಪಂಡ ಮಲ್ಟಿ ಸ್ಟಾರ್ ಮೂವಿ ಪನ್ನೊಂದೆ ಪನ್ನೋಡತ್ತೆ ಪನೋಲಿ ಒಂದೇ ಹಾಗೆ ಅವ್ರ ಜೊತೆ ಮಾಡಿರೋ ಎಕ್ಸ್ಪೀರಿಯನ್ಸ್ ಏನಾದ್ರು ಹೇಳ್ಬೋದು ಅಂದ್ರೆ ಏನ್ ಲೆಸನ್ ಕಲ್ತ್ರಿ ನಿಮ್ಮ ಸೀನಿಯರ್ಸ್ ಇಂದ ಆ ಕೋಸ್ಟಲ್ ಸೂಪರ್ ಸ್ಟಾರ್ಸ್ ಇಂದ ಸೀನಿಯರ್ಸ್ ಮಸ್ತ್ ಸಪೋರ್ಟಿವ್ ಆದಿತ್ತೇರು ಒರಿಯಾಗೊರಿಗೆ ಆಕ್ಟ್ ಮಲ್ಪುನ ಅವಡೆ ಇಂಚ ಬಿಕಾಸ್ ಐ ಆಮ್ ಅ ಫ್ರೆಶರ್ ಮೂವಿದ ಐಡಿಯಾನೇ ಗೊತ್ತಿದೆ ಇಂಚ ಫೇಸ್ ಮಲ್ಪುನ ಕ್ಯಾಮರಾ ಸೀನಿಯರ್ಸ್ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ ಪೂರ ಬತ್ತದೆಂಡ ಪಂಡಿರು ಇಂಚೆ ಆಕ್ಟ್ ಮಲ್ಪು ಎಡ್ಡೆ ತೋಜನ್ ದಾಲ್ ನರ್ವಸ್ನೆಸ್ ಮಲ್ಪೋಚಿ ಗಿವ್ ಯುವರ್ ಬೆಸ್ಟ್ ಪಂತೇರು ಅಂಡ್ ಒರಿಯಾಗೊರಿಗೆ ಸಪೋರ್ಟ್ ಮಲ್ಪುನ ರೀತಿ ಮಸ್ತ್ ಖುಷಿ ಸೊ ಇದೆಲ್ಲ ಲೆಸನ್ ನಿಮ್ಮ ಓಕೆ ಫಿಲ್ಮಿ ಕರಿಯರಿಗೆ ಅಲ್ವಾ Okay, this, as you know, the exciting part of Mirror Image called Rapid Fire. Are you ready for fire, Charishma? Yes, okay. The first question. ನೀವು ಫಿಲ್ಮ್ ಇಂಡಸ್ಟ್ರಿಯಲ್ಲಿ ಚಾನ್ಸ್ಗೋಸ್ಕರ ಯಾರಿಗೆಲ್ಲ ಮಸ್ಕ ಹಾಕಿದ್ದೀರಾ? ಇಲ್ಲ, ಚಾನ್ಸ್ಗೋಸ್ಕರ ಯಾರಿಗೂ ಮಸ್ಕ ಹಾಕಲಿಲ್ಲ. ಇದೊಂದು ಹೇಳಿದಾಗೇನೆ ಅನ್ಎಕ್ಸ್ಪೆಕ್ಟೆಡ್ ಆಪರ್ಚುನಿಟಿ, ಯಾರಿಗೂ ಮಸ್ಕ ಹಾಕಲಿಲ್ಲ. ಓಕೆ, ನೆಕ್ಸ್ಟ್ ಕ್ವೆಶ್ಚನ್. ಬಿಗ್ ಬಾಸ್ ಇಂದ ನಿಮಗೆ ಕಾಲ್ ಬಂದ್ರೆ ಈ ಎರಡರಲ್ಲಿ ಯಾವುದನ್ನ ಕೇಳ್ತೀರಾ? ಫಸ್ಟ್ ಆಪ್ಷನ್ ಎ, ಯಾರು ಮೇಲ್ ಆಕ್ಟರ್ ಇದ್ದಾರೆ ಅಲ್ಲಿ. ಆಪ್ಷನ್ ಬಿ, ಎಷ್ಟು ದುಡ್ಡು ಕೊಡ್ತೀರಾ? ಈ ಎರಡರಲ್ಲಿ ಯಾವ್ದು ಕೇಳ್ತೀರಾ ನೀವು? ಡೆಫಿನೆಟ್ಲಿ ಮೇಲ್ ಆಕ್ಟರ್, ಬಿಕಾಸ್ ನನ್ನ ಫೇವ್ರೇಟ್ ಆಕ್ಟರ್ ಇರಲ್ಲ ಭಕ್ತನ ಮೇಲ್ ಆಕ್ಟರ್. ಅಕ್ಕುಲು ಉಳ್ಳೇರ್ ಪಂಡ್ಬಿಡ ಖುಷಿತೆ ಅನ್ಕೋವ ಅಂಡ್ ಕ್ಲಾಸ್ ಪಲ್ಲಗ ಇಟ್ಸ್ ಸೆಕೆಂಡರಿ. ನೀವೇನಾದ್ರೂ ಮೇಲ್ ಆಕ್ಟರ್ ಆಗಿದ್ರೆ ಯಾವ ಆಕ್ಟರ್ಗಿಂತ ಚೆನ್ನಾಗಿ ಆಕ್ಟ್ ಮಾಡ್ತೀರಾ ಅಂತ ಅನ್ಕೊಂಡಿದ್ದೀರಾ? ಬೆಟರ್ ಯಾನ್ ಪಂಡ್ರೆ ಆಪುಜಿ, ಬಿಕಾಸ್ ಐ ಕಾಂಟ್ ರೀಪ್ಲೇಸ್ ದೇರ್ ಆಕ್ಟಿಂಗ್ ಸ್ಕಿಲ್. ಓಕೆ, ಕುಲ್ ಅಕ್ಲನೆ ಓನ್ ಝೋನ್ ದಿಲ್ಲ, ಸೊ ಐ ಕಾಂಟ್ ಕಂಪೇರ್ ದೆಮ್ ವಿತ್ ಮೀ. ಓಕೆ, ಯು ಆರ್ ಹ್ಯಾಪಿ ವಿತ್ ಯುವರ್ ಝೋನ್? ಯಾ, ಐ ಆಮ್ ಡೆಫಿನೆಟ್ಲಿ. ಓಕೆ, ನೆಕ್ಸ್ಟ್ ಕ್ವೆಶ್ಚನ್ ಇಸ್, ಪ್ರೊಡಕ್ಷನ್ ಮ್ಯಾನೇಜರ್ ಹತ್ರ ಯಾವುದು ಡೀಲ್ ಮಾಡೋದು ತುಂಬಾನೇ ಕಷ್ಟ? ಮನಿ ಮ್ಯಾಟರ್ ಅಂಡ್ ಡೇಟ್ಸ್. ತುಂಬಾನೇ ಕಷ್ಟ. ಈ ಆಕ್ಟ್ರೆಸ್ ಗಳನ್ನ ಅವರ ಬ್ಯೂಟಿನ ನೋಡ್ಬಿಟ್ಟು ನೀವು ಅರೇಂಜ್ ಮಾಡಬೇಕು. ಯುವರ್ ಫಸ್ಟ್ ಆಪ್ಷನ್ ಇಸ್ ರಶ್ಮಿಕಾ ಮಂದಣ್ಣ, ನೆಕ್ಸ್ಟ್ ಎರಿಕಾ, ಸಾಯಿ ಪಲ್ಲವಿ, ವಿದ್ಯಾ ಬಾಲನ್ ಅಂಡ್ ಚರಿಷ್ಮಾ. ಫಸ್ಟ್ ಯಾನ್ ಎನ್ನನೆ ಕುದರ್ ಬಂತ, ಬಿಕಾಸ್ ದೇ ಆಲ್ ಆರ್ ಬ್ಯೂಟಿಫುಲ್ ಇನ್ ದೇರ್ ಓನ್ ವೇ. ಯಾನ್ ಎನ್ನ ಓನ್ ವೇ ಐ ಆಮ್ ಬ್ಯೂಟಿಫುಲ್ ಟು ಮೀ. ಓಕೆ, ಸೊ ಫಸ್ಟ್ ಚರಿಷ್ಮಾ, ರಶ್ಮಿಕಾ ಮಂದಣ್ಣ, ಸಾಯಿ ಪಲ್ಲವಿ, ಎರಿಕಾ ಅಂಡ್ ವಿದ್ಯಾ ಬಾಲನ್. ಓಕೆ, ನೀವು ಯಾವ ಫೀಮೇಲ್ ಆಕ್ಟ್ರೆಸ್ ತರ ಆಗ್ಬೇಕು ಅಂತ ಅನ್ಕೊಂಡಿದ್ದೀರಾ? ಅನುಷ್ಕಾ ಶೆಟ್ಟಿ ಪಂಪ, ಬಿಕಾಸ್ ಅರುಂಧತಿ ಆಕ್ಟಿಂಗ್ ಅಂಡ್ ಬಾಹುಬಲಿ ಆಕ್ಟಿಂಗ್, ಇನ್ ಲವ್ ವಿತ್ acting and look, yeah, so you inspired by Anushka Shetty. ನಿಮಗೆ ಏನಾದ್ರು ಚಾನ್ಸ್ ಸಿಕ್ಕಿದ್ರೆ ಅವ್ರ ಜೊತೆ ಆಕ್ಟ್ ಮಾಡ್ಲಿಕ್ಕೆ? oh my god, ಅದೊಂದು ಡ್ರೀಮ್ ಕಮ್ ಟ್ರೂ ಅಂತ ಹೇಳ್ಬೋದು. ತುಂಬಾನೇ ಖುಷಿ ಆಗ್ತದೆ. ಓಕೆ, ಮೂವಿ ಇಷ್ಟನಾ ಕುಕಿಂಗ್? ಐ ಹರ್ಡ್ ದಟ್ ಯು ಆರ್ ಅ ಗುಡ್ ಶೆಫ್. ಕುಕಿಂಗ್ ಪನ್ನ ಮೈಂಡ್ ಕೋಪಿನ ಮ್ಯಾಗಿ. ಅದರ್ ದನ್ ಮ್ಯಾಗಿ, ವಾಟ್ ಯು ಕುಕ್? ಎಗ್ ಬುರ್ಜಿ. ಹಾ, ಓಕೆ. ಈ ಕೆಳಗಿನ ತಿಂಡಿನ ನೀವು ಯಾರಿಗೆಲ್ಲ ಹೋಲಿಸ್ತೀರಾ ಇನ್ ಯೋರ್ ಫಿಲ್ಮ್ ಇಂಡಸ್ಟ್ರಿ? ಓಕೆ, ಚಟ್ಟಂಬಡೆ ಅರವಿಂದ್ ಬೋಳಾ ಸರ್ ದಾಯಪಂಡ ದಾಲ ಇಜ್ಜೆ ಅಗೇನ್ಸ್ಟ್ ಅಲ್ಲ, ಆ ಮಂಡೆ ಒಂದು ರೌಂಡ್ ಉಂಟು ಚಟ್ಟಂಬಡೆ. ಓಕೆ, ನೆಕ್ಸ್ಟ್ ಗೋಳಿ ಬಜೆ. ಗೋಳಿ ಬಜೆ ಮಸ್ತ್ ಸ್ವೀಟ್ ತಿಂದ್ರೆ ಇಂಕ್ ಇಷ್ಟ, ಎಸ್ಪೆಷಲಿ ಸೊ ಭೋಜರಾಜ್ ವಾಮಂಜರ್ ಸರ್. ಕೋರಿ ರೊಟ್ಟಿ? ಕೋರಿ ರೊಟ್ಟಿ ಅರ್ಜುನ್ ಕಾಪುಕಾರ್. ಓಕೆ, ವಿಚ್ ಇಸ್ ವೆರಿ ಸ್ಪೈಸಿ ಅಂಡ್ ವೆರಿ ಫೇಮಸ್ ಡಿಶ್ ಇನ್ ಮ್ಯಾಂಗ್ಳೂರ್. ನೀರ್ ದೋಸೆ? ನೀರ್ ದೋಸೆ ರೂಪೇಶ್ ನೀರ್ ದೋಸೆ ಬೊಲ್ದು ಬೊಲ್ದು ಆರ್ಲ ಬೊಲ್ದು ಬೊಲ್ದು ಉಲ್ಲಿರ್ಬಾನಂದ. ಓಕೆ, ಇಫ್ ಯು ಕುಡ್ ಚೂಸ್ ಅ ನಿಕ್ ನೇಮ್ ಫಾರ್ ಯೋರ್ ಸೆಲ್ಫ್, ವಾಟ್ ಇಟ್ ಕುಡ್ ಬಿ? ಚಿನ್ನು. ಮೈ ನಿಕ್ ನೇಮ್ ಇಸ್ ಆಕ್ಚುಲಿ ಚಿನ್ನು. ಸೊ ಓಕೆ, ನೀವು ಮೂವಿಗೆ ಈ ಫಿಲ್ಮ್ ಇಂಡಸ್ಟ್ರಿಯಲ್ಲಿ ನಿಮ್ಮ ಹೆಸರನ್ನ ನೀವು ಚೇಂಜ್ ಮಾಡ್ಲಿಕ್ಕೆ ಇಷ್ಟಪಡಲ್ಲ? I want to take my identity as Charishma Salia. Mere nickname Veda. One more doubt I have. ಈ ಕಟಪಾಟಿ ಕಟ್ಟಪ್ಪ ಬೊಕ್ಕ ಬಾಹುಬಲಿದ ಕಟ್ಟಪ್ಪ ಅದಾದ ಮೇಲೆ ಲಿಂಕ್ ಉಂಡೆ? ಬಾಹುಬಲಿದ ಕಟ್ಟಪ್ಪ ಬೊಕ್ಕ ಕಟಪಾಡಿ ಕಟ್ಟಪ್ಪ ರಡ್ಲ ಡಿಫ್ರೆಂಟ್. ಫಸ್ಟ್ ಪುದರ್ ಕೇನಾಗ ಪೂರ ಕೇಂಡೇರು ದಾದ ನಿಕುಲ್ ಬಾಹುಬಲಿದ ರಿಮಿಕ್ ಮಲ್ತೊಂದ್ರು. ರಿಮಿಕ್ ಇಜ್ಜಿಂದು ಬೇತೇನೆ ಅವು ಬೇತೇನೆ. ವಿಜಯ್ ಕುಮಾರ್ ಕೊಡಿಯಲ್ಬೇಲ್, ನಾವೆಲ್ಲ ಅವರನ್ನ ನೋಡಿರ್ತೀರಾ, ಸಣ್ಣ ಇರುವಾಗಲೇ ನೋಡಿದೀವಿ ನಾವು ಅವರ ನಾಟಕಗಳನ್ನೆಲ್ಲ. ಅವ್ರು ಮೊದಲು ಡೈರೆಕ್ಟರ್ ಎಲ್ಲ ಆಗಿದ್ರಲ್ವಾ, ಡೈರೆಕ್ಟ್ ಮಾಡ್ತಾ ಇದ್ರು ನಾಟಕಗಳನ್ನೆಲ್ಲ.
ಸೊ ಅವ್ರು ಇವಾಗ ನಿಮ್ಮ ಮೂವಿಯಲ್ಲಿದ್ದಾರೆ, ಅವ್ರ ಜೊತೆ ಆಕ್ಟ್ ಮಾಡಿರೋ ಎಕ್ಸ್ಪೀರಿಯನ್ಸ್ ಹೇಳ್ಬೋದಾ? ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಯಾನ್ ಸ್ಕೂಲ್ ಡೇಸ್ ಜೊಪುನಾಗ ಪುದರ್ ಕೇನೊಂದಿತ್ತೆ ಪರ್ಸನಲಿ ಆಧಾರ ಮೀಟ್ ಆತಿಜಿ ಒಂಜಿ ಮಲ್ಲ ಆಪರ್ಚುನಿಟಿ ಪನೊಲಿ ಈ ಮೂವಿಡ ಅರ್ನೊಟ್ಟಿಗೆ ವರ್ಕ್ ಮಲ್ಪುನ ಅಂಡ್ ಅರ್ನೊಟ್ಟಿಗೆ ವರ್ಕ್ ಮಲ್ತಿನ ಎಕ್ಸ್ಪೀರಿಯನ್ಸ್ ಇಟ್ ವಾಸ್ ವೆರಿ ಗ್ರೇಟ್ ಬಿಕಾಸ್ ಒಂಜಿ ಆಕ್ಟ್ ಮಲ್ಪನಗಾರ ಎನ್ನ ಆಕ್ಟಿಂಗ್ ಸ್ಕಿಲ್ ತಿದ್ದೊಂದಿತ್ತೇರಿ ಇಂಚ ಮಲ್ಪಮ್ಮ ಎಡ್ಡೆ ತೋಜುವ ಇಂಚ ಮಲ್ತನ ಕ್ಯಾಮರಾಗೆ ಇಂಚ ಫೇಸ್ ಮಲ್ಪ ಅಂಚ ಪೂರ ಮಸ್ತ್ ಸಜೆಷನ್ಸ್ ಕೊರೊಂದಿತ್ತೇರು ಅಂಡ್ ಹಿ ವಾಸ್ ವೆರಿ ಫ್ರೆಂಡ್ಲಿ ಡ್ಯೂರಿಂಗ್ ಶೂಟ್ಸ್. ಒಂಜಿ ತುಳು ಇಂಡಸ್ಟ್ರಿನ ಕ್ರಿಯೇಟ್ ಮಲ್ತಿನ ಆರಂದೆ ಪನೋಲಿ ಆರ್ ಫಸ್ಟ್ ಟೈಮ್ ಒಂಜಿ ಕಟಪಾಡಿ ಕಟ್ಟಪ್ಪ ಮೂವಿಡ್ ಆಕ್ಟ್ ಮಲ್ತೊಂದಿಲ್ಲ ಮೂವಿ ಡೈರೆಕ್ಟ್ ಮಲ್ತುಪ್ಪೇರು ಬಟ್ ಆಕ್ಟಿಂಗ್ ವಾಸ್ ಫಸ್ಟ್ ಟೈಮ್ ಅವೇ ನಮ್ಮ ಕಟಪಾಡಿ ಕಟ್ಟಪಾಡಿ. ಸೊ ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಹೈ ಉಂಡು ಆರ್ ಉಪ್ಪುನ ಹಿಡ್ದು ಹೀ ಈಸ್ ಅ ಜೆನ್ಯೂನ್ ಪರ್ಸನ್ ಅಂತ ಅನ್ಪೇನ್. ಈಗ ನೀವು ಲೀಡ್ ಆಕ್ಟಿಂಗ್ ಮಾಡ್ತಾ ಇದ್ರಲ್ವಾ ಆ ಮೂವಿಯಲ್ಲಿ, ಸೊ ನಿಮ್ಮ ಆಪೋಸಿಟ್ ಆಗಿ ಯಾರು ಉದಯ್ ಪೂಜಾರಿ ಅವರಿದ್ದಾರೆ, ಅವ್ರು ಸಹ ನ್ಯೂ, he is also fresher, so how that experience? ಉದಯ್ ಪೂಜಾರಿ ಅನ್ನಲ ಮೂವಿ ಫಸ್ಟ್ ಟೈಮ್ ಎನ್ನಲ ಮೂವಿ ಫಸ್ಟ್ ಟೈಮ್. ಸೊ ರಡ್ಜನ ಆಕ್ಟ್ ಮಲ್ಪುನಾಗ ರಡ್ಜನಕ್ಕೆ ನರ್ವಸ್ನೆಸ್ ಇತ್ತೇನೆ, ರಡ್ಲ ಫ್ರೆಶರ್ಸ್ ನಕುಲು ಎನ್ನ ಮಿಸ್ಟೇಕ್ ಆನ ಅರೆಗ್ ನರ್ವಸ್ನೆಸ್ ಆವಂದು. ಸೊ ಅರ್ನ ಅನ್ನಗೆ ಎಂಕ್ ನರ್ವಸ್ನೆಸ್ ಆವಂದಿತ್ತೇನೆ. ಸೊ he is very good person ಅಂತ ಪನಲಿ ಅವನ್ ಜಾಕ್ಲ ಬಿರುವೇರ್ ಕುಡ್ಲ ಟೀಮೇ ಇಟ್ ವಾಸ್ ವೆರಿ ಫ್ರೆಂಡ್ಲಿ, ದ ಟೀಮ್ ವಾಸ್ ವೆರಿ ಫ್ರೆಂಡ್ಲಿ ವಿತ್ ಅಸ್. ಅರ್ನೊಟ್ಟಿಗೆ ಒಂಜಿ ವರ್ಕ್ ಮಲ್ಪನ ಆಪರ್ಚುನಿಟಿ ತಿಕ್ಕಂಡು ಅಂಚೆನೆ ಬಿರುವೇರ್ ಕುಡ್ಲ ಅವಂಜಿ ಪುದರ್ ಏನ್ ಕೇನೊಂದಿತ್ತ ಆಯ್ತ ಒಂಜಿ ಮೇನ್ ಪ್ರೆಸಿಡೆಂಟ್ ಏರಂದ್ ಗೊತ್ತಿತ್ತು. ಸೊ ಪರ್ಸನಲಿ ಮೀಟ್ ಮಲ್ತಾ ಇದ್ದೋಕ ಪರ್ಸನಲಿ ಅರೇನ್ ಮೀಟ್ ಮಲ್ತಾ ಇದ್ದೋಕ ಹೌ ಹಿ ಈಸ್ ಪೂರ ಗೊತ್ತಾಂಡ್. ಸೊ ವೆರಿ ಗುಡ್ ಪರ್ಸನ್ ಅಂತ ಪನ್ಪೇನ್. ಸೊ ಮಾರ್ಚ್ 29th ಏನೋ ಇವಾಗ ನೆಕ್ಸ್ಟ್ ಬರ್ತಾ ಇದೆ, ಫುಲ್ ಎಕ್ಸೈಟ್ ಆಗಿದ್ದೀರಲ್ವಾ ನೀವು? ಓಕೆ, ವರ್ಲ್ಡ್ ವೈಡ್ ರಿಲೀಸ್ ಆಗ್ತಾ ಇದೆ ಬೇರೆ. ಎಸ್, ಪ್ರೊಡ್ಯೂಸರ್ ಬಗ್ಗೆ ರಾಜೇಶ್ ಬ್ರಹ್ಮವ ಸರ್ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ಕೊರಿಯರ್ ಅರ್ನ ಥ್ರೂ ಯಾನ್ ಇಂಟ್ರೊಡ್ಯೂಸ್ ಆಯ್ನಿ ಒಂಜಿ ತುಳು ಮೂವೀಸ್ ತುಳು ಇಂಡಸ್ಟ್ರಿ ಎನ್ನ ಓನ್ ಲ್ಯಾಂಗ್ವೇಜ್ ಮದರ್ ಲ್ಯಾಂಗ್ವೇಜ್ ತುಳು ಆ ಭಾಷೆಗೆ ಒಂಜಿ ಯಾನ್ ಇಂಟ್ರೊಡ್ಯೂಸ್ ಆಯ ಮಸ್ತ್ ಖುಷಿ ಆವೊಂದುಂಡು. ಥ್ಯಾಂಕ್ ಯು ಟು ರಾಜೇಶ್ ಬ್ರಹ್ಮವ ಸರ್. ಅಂತ ಕಟಪಾಡಿ ಕಟ್ಟಪ್ಪ ಈ ಮೂವಿ ಬಗ್ಗೆ ನಿಮ್ಮ ಪರ್ಸನಲ್ ಒಪಿನಿಯನ್, ಏನಾದ್ರೂ ವಿಶ್ ಮಾಡ್ಬೇಕು ಅಂದ್ರೆ ಯಾರಿಗಾದ್ರೂ, ಅಥವಾ ಯಾರಿಗಾದ್ರೂ ಥ್ಯಾಂಕ್ ಯು ಹೇಳ್ಬೇಕು ಅಂದ್ರೆ? ಕಟಪಾಡಿ ಕಟ್ಟಪ್ಪ ಟೀಮ್ ದ ಬಗ್ಗೆ ಪನ್ನೋಡಾಂಡ ಮಸ್ತ್ ಏನೇನು ಇಂಕ್ ಸಪೋರ್ಟ್ ಮಲ್ತಿದ್ರು ಅಂಚೆನೆ ಸೇಫ್ ಮಲ್ತದೇರ್ ಇಲ್ಲಡೆ ರೀಚ್ ಆಯ್ದೋಕ ಆ ಟೈಮ್ಗೆ ರೀಚ್ ಆಪೆ ಅಂಡ್ ಪ್ರೊಡ್ಯೂಸರ್ ಸರ್ ಕಾಲ್ ಮಲ್ತಕ್ಕೆ ಏನೊಂದಿತ್ತೆ ರೀಚ್ ಆಯನ ಸೇಫ್ ಆದ ಆ ಒಂಜಿ ಕಂಫರ್ಟ್ ಝೋನ್ ಇತ್ತಂಡ ಆ ಟೀಮ್ಗಳ ಎಂಕಲ. ಎಸ್, ಡೆಫಿನೆಟ್ಲಿ ಐ ಆಮ್ ಫ್ರಮ್ ದ್ಯಾಟ್ ಟೀಮ್, ಬಟ್ ಕಟಪಾಡಿ ಕಟ್ಟಪ್ಪ ಟೀಮ್ ಇಟ್ಸ್ ಅಮೇಝಿಂಗ್. ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಏನ ಫಸ್ಟ್ ಮೂವಿ ಎಡ್ಡೆ ಒಂಜಿ ಟೀಮ್ ತಿಕ್ಕದನ್ ಎಡ್ಡೆ ಪ್ರಾಜೆಕ್ಟ್ ತಿಕ್ಕದನ್. ಸೊ ಐ ಆಮ್ ರಿಯಲಿ ಪ್ರೌಡ್ ಆಫ್ ಮೈ ಮೂವಿ and it is releasing all over India, 200 theaters and worldwide onji worldwide tour ende panonji ತುಳುನಾಡದ ಮೂವಿ at a time it is releasing all over India. ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಐ ಆಮ್ ಈಗಲಿ ವೇಟಿಂಗ್ ಫಾರ್ that day, 29th of March. Okay, all the best for your future and your movie also, and we all are waiting for your movie. Okay, this is it. This is your rapid fire. I hope you enjoy this, and you people are watching Mirror Image in our own channel, Mangalore Mirror. This is Sandhya signing off.